ಕಲ್ಲುರ್ಟಿ ಮತ್ತವಾದ ಸರ್ವ ವಿಘ್ನನು ಕಲೆದು ಸಮಸ್ತ ಲೋಕನು ಕಾತೊಂದು ಬರ್ಪುನಂಚಿನ ಮಧುರದವಲ್ಲಾಯಿ ಮಹಾಗಣಪತಿ ದೇವರನ್ನ ದುಂಬುದಿ ಒಂದು ಆದಿಮೂಲ ನಾಗಬೆರಮೆರಣ ದುಂಬುದಿ ಒಂದು ವೈಭವದ ಸೀಮೆ ಪಂಚಸಾವರ ಸೀಮೆಟ್ ಸಾವಿರ ಸೀಮೆನೆ ಅಡೆತ್ತ ಕಟ್ಟದ ಕಾತೊಂದು ಬತ್ತನಂಚಿನ ಮಹಾಸ್ವಾಮಿ ಸದಾಶಿವ ಪರಿವಾರ ಪಂಚಲಿಂಗೇಶ್ವರ ದೇವರಿನ ಪಾದ ಪದ್ಮಗೂ ತರೆತಗ್ಗ ಒಂದು ಅರ ಬಲತ್ತ ಬಾಗೋಡು ಮೇರೆಯೊಂದು ಬತ್ತನಂಚಿನ ಸರ್ವದೈವಲೆಲ್ಲ ನೆನವರಿಕೆ ಮಲ್ತೊಂದು ಈ ಗ್ರಾಮಗೂ ಬಣ್ಣಗ ಗ್ರಾಮನು ಕಾತೊಂದು ಬತ್ತನಂಚಿನ ಪೈಂದೋಡಿದ ಸುಬ್ರಯ್ಯ ದೇವರು ನಿಡ್ವಾಲದ ಮಹಾವಿಷ್ಣು ದೇವರಿನ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ಗ್ರಾಮನು ಅಡೆತ ಕಟ್ಟನಂಚಿನ ಉಳ್ಳಾಕುಲು ಚಾಮುಂಡಿ ಪರಿವಾರ ದೀವಲೆಲ್ಲ ದುಂಬುದಿ ಒಂದು ಈ ತೋಟದ ಕುಲಕೋಟೆ ಕುಟುಂಬದ ತರವಾಡಿಗೆ ಬಣ್ಣಗ ತರವಾಡಿಗೆ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಉಗಲ ಮೈಟು ಬುಟ್ಟಿ ಕಲೆ ಕುಟುಂಬದ ಧರ್ಮದೈವ ಅಪ್ಪೆ ರುದ್ರ ಚಾಮುಂಡಿನ ಕಡತಲದ ಬಾಮುಗ ತರತಕ್ಕ ಒಂದು ರೆಕ್ಕೆ ಶಿರಾಡಿಯ ರಾಜ್ಯದ ದೈವ ಪರಿವಾರ ದೈವಲೆಲ್ಲ ನೆನವರಿಕೆ ಮಲ್ತೊಂದು ಭೂಮಿನೇ ತುಂಬಿನಂಚಿನ ಅಷ್ಟಕುಲಕೋಟಿ ನಾಗದೇವರಿನ ಜಡಿಕು ತೆರೆತಕ್ಕ ಒಂದು ಕುಲೊಟ್ಟು ಮಲ್ಲೆ ವೆಂಕಟ್ರಮಣ ದೇವರಿನ ಮುಡಿಪುಗ ತೆರೆತಕ್ಕ ಒಂದು ಭೂಮಿಗೆ ಮಣ್ಣಾದ ಆಕಾಶಕ್ಕೂ ಪುಗೆಯಾದ ಕೈ ತತ್ತದ ಬೋಯಿನಂಚಿನ ತೋಟದ ಪೂರ್ವ ಹಿರಿಯಾಕ್ಲೆನ ಮತ ದುಂಬುದಿ ಒಂದು ಪೂರ್ವ ಹಿರಿಯಾಕ್ಲೆನ ಮದಿಪುನು ದುಂಬುದಿ ಒಂದು ಇನಿ ಪವಿತ್ರವಾಯಿನ ಮಣ್ಣು ಜ್ಯೇಷ್ಠವಾಯಿನ ಜಾಗೆ ಈ ತೋಟದ ಕುಲಕೋಟಿ ಕುಟುಂಬ ಸಂಸಾರನು ಬೆದ್ದುಂಡ ಅಪ್ಪೆಯಾದ ಸಾಂಕುಂಡ ಸಮ್ಮಲೆಯಾದ ತನ್ನ ಎಡತ ಮಟ್ಟೆಲ್ಲು ಕುಲ್ಲಾದ ಬಲತ್ತ ಸಿರಿಮಿರೆನು ಕೊರದು ಕಾಪುದೀದು ಕಾತೊಂದು ಬತ್ತನಂಚಿನ ಉಲೈಗಪ್ಪೆ ವಿದೈಗ ದೈವ ಒಂದು ಬನ್ಪ ಒಂದು ಬತ್ತನಂಚಿನ ಮುಗುಲ್ನ ಪೆದ್ದಿಯಪ್ಪೆ ವೇತಂದಾಂಡಲ ಸಾಂಕನದಪ್ಪೆ ದೈವ ಭಾಷಾನ ಮೂರ್ತಿ ಸಾರತುಂಜಿ ಪುಳ್ಳಿದ ಮಾಯಗಾರ್ತಿ ತಾನು ಪೋಂಡ ತನ್ನ ನಿರಳಾದ ಸಂಸಾರದ ಕೈಬತ್ತದ ಕಾಪುನಂಚಿನ ಮಹಾಶಕ್ತಿ ಧರ್ಮದೇವತೆ ಕಾರ್ಣಿಕದಪ್ಪೆ ಕಲ್ಲುರ್ಟಿಟ ಅಮೂರ್ತ ಗಲಿಗೆಟ್ ಸಂಸಾರದ ಪರವಾದ ಮಲ್ತಣ್ಣ ಭಯಭಕ್ತಿ ಸ್ವಾಮಿಯಪ್ಪೆ ಧರ್ಮದೇವತೆ ಕಲ್ಲುರ್ಟಿ ಧರ್ಮನೇ ಮೆರೆವಡು ಅಧರ್ಮನೇ ಅಲಿಯೋಡುಂದು ಧರ್ಮಲೋಕೊಡ್ದು ಕರ್ಮಲೋಕಗೂ ಜತ್ತು ಬತ್ತಾರಪ್ಪೆ ಸತ್ಯಗೂ ಸತ್ಯದೇವತೆ ಧರ್ಮಗೂ ಧರ್ಮದೇವತೆ ಕಪಟಗೂ ಕಲ್ಲುರ್ಟಿ ಪೊರ್ಲುಗೂ ಪೊಸಭೂತ ಮರ್ಲುಗು ಮೈಯೊಂತಿ ತೂಕೊರ್ಪುಣ ತೂಕತ್ತೇರಿ ಮಂತ್ರದಪ್ಪೆ ಮಂತ್ರದೇವತೆ ಎಂದು ಬನ್ಪಗೊಂಡರು ರಾಮಗುಡ್ಡ ಕುಂಜಿಮೂಲ್ಯನ ಕತ್ಲೆ ಪ್ರಕಾರವಾದ ಪಾಷಾಣ ಮೂರ್ತಿಯಿಂದ ಬನ್ಪಗೊಂಡರು ಮುಂಡದ ಬೊಟ್ಟು ಮೂಕುದ ಮುತ್ತೈಸನ ಇಕ್ಕಲದ ಕರಿಮನಿ ಕೈತ ಕೊಂದೆ ಕಾಜಿ ಕಾರದ ಕಾರಂಗರನ್ನು ವರ್ತು ಕಾಪುಣ ವರ್ತೇಶ್ವರಿಯಿಂದ ಬನ್ಪಗೊಂಡರು ತುಳುನಾಡಿಟ್ಟು ತುಳುವೆರೆನ ಪಾಲಗು ನಾಗೇಜ್ಜಂದನ ಭೂಮಿ ಇಜ್ಜಿ ತುಳಸಿ ಕಟ್ಟೆ ಇಜ್ಜಂದನ ಜಾಲ ಇಜ್ಜಿ ಅಪ್ಪೆ ಧರ್ಮದೇವತೆ ಕಲ್ಲುರ್ಟಿನ ನಂಬಂದನ ಇಲ್ಲಿಜ್ಜಿಯಿಂದ ಬನ್ಪ ಒಂಡರು ಹಲವಾರು ಕಡೆಟ್ಟು ಕೆಲವಾರು ಪುಂಚಲನ ನಿರ್ಮಾಣ ಮಲ್ಪ ಒಂದು ಯೋಗ ಇತ್ತಿನ ಬಡ ಸಂಸಾರಗು ಭಾಗ್ಯದ ಭಾಗ್ಯಲಕ್ಷ್ಮಿಯಾದ ಉಳಿದುಂತನಂಚಿನ ಸತ್ಯ ಮಹಾತ್ಮದ ಕಲೆ ಇರಪ್ಪೆ ಸ್ವಾಮಿಯಪ್ಪೆ ಕಲ್ಲುರ್ಟಿಯೇ ಅನಾದಿ ಕಾಲದ ಕಟ್ಟಪ್ಪೆ ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯ ಮೆರಪಿನ ಸಾದಿ ನಾಗನಡೆ ಸರ್ಪಜಿಡೆ ಬಲಿಪವಾಯಿ ಪಂಚವರ್ಣದ ಪುಂಚದ ಮಣ್ಣು ಪೈಂದೋಡಿದ ಸುಬ್ರಯ್ಯ ದೇವರ್ನ ಈ ತೋಟದ ಮಣ್ಣಿಗೆ ವಾರಾಯನ ಕಾಲೊಡು ವಾರೂಪಗು ಬತ್ತದು ಈ ತೋಟದ ಇಲ್ಲದ ಕುಟುಂಬದ ಆದಿ ತರವಾಡಿಟ್ಟು ಬಲತ್ತ ಕಾರದಿದು ಉಂಗುಷ್ಟನೂರುದು ಈ ಮಣ್ಣಿಟ್ಟು ಗಜ ಊರ್ದು ತನ್ನ ಜಿಡೆನರ್ಲಾದ ನಿಜ ತರ್ಬನ್ಪಿಚ್ಚಿತನ ಗೋಚಾರ ಮಾನವರೆಂಕ್ಲೆಗ್ ಈ ಕುಟುಂಬ ಸಂಸಾರಗಳ ಮದಿಪೆರ ಸಾಧ್ಯಪ್ಪೆ ಹಿರಿಯಾಗಲ ನಮ್ಮೊಂದು ಬತ್ತನಂಚಿನ ಸತ್ಯಲೇನು ಒಳ್ಳಿಡು ಒಲ್ಲೆನ ಮಲ್ಪೋಡು ಬಂಗಾರಡು ಸಿಂಗಾರ ಮಲ್ಪೋಡು ಅಪ್ಪೆನ ಪ್ರತಿರೂಪಣದು ಓಡು ಮಾಯದ ನುಡಿಕೆ ನೋಡು ಸಾಯದ ಗಂಧ ಬತ್ತೋಡು ಕನ್ನಡದೊಯ್ನಂಚಿನ ಸರ್ವ ಪಾಪಲೆಲ್ಲ ಪರಿಹಾರ ಮಲ್ತ ನೋಡು ಪಂಡಿತ್ ಇನಿಮುಗಳು ರಾತ್ರತ ನಿದ್ರೆ ಗಜೇರ್ತು ಪಗೆಳತ ಬಡವನು ಕಟ್ಟತು ನೀ ಬಾಣಭಸ್ಕರ ದೇವರು ಅಸ್ತಮಾಪಿಂಚಿತಿನ ಬರ್ತು ಕಂಜಿ ಕೈಕಂಜಲಿಕ್ ಇದೇ ಸೇರು ನಂಚಿನ ಪವಿತ್ರವಾಯಿನ ಸೂರ್ಯಸ್ತಮಾನದ ಗೋಧೋಲಿ ಮೂರ್ತೋಡು ಇರ್ನ ಸೂತ್ರೋಡ್ದು ಮನೆ ಮಂಚ ಹೊಡ್ದಿರ್ನ ಮುತ್ತು ಕಿರುವಾಲು ಬಂಡಾರ ಜಪಡಾದು ಒಡಿನಾಡುಗೆ ಕೇರ್ತದು ಇತ್ತೆ ಅಪ್ಪೆ ಅಮ್ಮೆ ಮೆಗಿಪಲ್ಲೆ ಸಮ್ಮಲ ಇರುವತ್ತೆ ಬಾವಿನಣಿಕೆ ಅದ್ವೇರು ಪದ್ವೇರು ನೆಂಟೇರು ಇಷ್ಟೇರು ತೋಟದ ಕುಲಕೋಟಿ ಕುಟುಂಬ ಸಂಸಾರನ ಇಡೀ ರಾಜ್ಯಸಭೆಲ ಆಣ ತರೆದು ಪೊಣ್ಣ ನೇರಿ ಮುಟ್ಟ ಕೋಡೆ ಬುಟ್ಟನ ಬಾಲೆಡ್ತು ಎಲ್ಪಗಾರಿನ ಹಿರಿಯರು ಮುಟ್ಟ ಪತ್ತಪ್ಪೆ ಜೋಕುಲಾಂದಂದಾಂಡಲ ಆ ಮಹಾಶಕ್ತಿ ಕಾರ್ಣಿಗದಪ್ಪೆ ಕಲ್ಲುರ್ಟಿನ ನಡೆಟ್ಟು ಒಂಜಪ್ಪೆ ಜೋಕುಲಾದು ಏಕರಾಶಿಡುಂತದು ಗಿಂಡೆತ ನೀರಿಲ್ಲ ಬಂಗಾರದ ಸರಿಯಾಯಿ ನಂಚಿನ ಸಿಂಗಾರೊಲ್ಲ ಬತ್ತದು ಅಮೂರ್ತಗಳಿಗೆಟ್ ಅಪ್ಪೆ ಧರ್ಮದೇವತೆ ಕಲ್ಲುರ್ಟಿನ ಸಿರಿಸಿಂಗಾರಡು ಮದಿಮಾಲ ಇತ್ತೋಡು ಉಂಡು ಮಲ್ಪುನಗ ಸ್ವಾಮಿಯಪ್ಪೆ ಕಲ್ಲುರ್ಟಿಯೇ ಬೆದ್ದಿ ಮಾನವರಪ್ಪೆ ಉಪ್ಪು ಪುಲಿ ಕಾರಣ ತಿನ್ಪುನಂಚಿನ ಮಾನವೇರು ಕೋಡೆ ಬುಟ್ಟುದ ಇನಿ ಬಳತ್ತದ ಎಲ್ಲೆ ಮಣ್ಣಡು ಮಣ್ಣಾದು ಪೋಪುನಂಚಿನ ಒಂಜಿ ತೆರಿಂದ ವರ್ಂಬ ತೆರಿಯಂದಿನ ಮಾನವೇರು ಏಕಲ ಕೊರ್ಪಾಯಿನ ಕಿಂಚಿತ್ತು ಸೇವೆಟ್ ಅನೇಕ ಬಗೆತ್ತ ಮನುಷ್ಯ ಮಾತ್ರ ಮನ್ಪುನಂಚಿನ ಸಾರಣ ಮನೆದ ತಪ್ಪುದಾಂಗ್ಲ ಬತ್ತಿಪ್ಪಪ್ಪೆ ತಪ್ಪಾಪುನೇ ನೀರ್ನ ಮಾಯ ಮಟ್ಟೆಲ್ಗ ಮಾಡೋನ್ಲಿ ಒಪ್ಪಾಪುನೇನು ಅತಿ ಸಂತೋಷಡು ಕೈಕೊನ್ಲೆಪ್ಪೆ ವಿಷತ್ತ ಪಾಲಂದಿತ್ತಂಡಲ ಕಡಪ ರಾಜ್ಯಕ್ಕೂ ಪಾರಾಲೆ
ಅಮೃತದ ಕಲಶವನು ಕುಟುಂಬ ಸಂಸಾರಕ್ಕೆ ಪಟ್ಟದು ಗೊರ್ಲೆ ನಿಕ್ಲ ಒಂಜಿ ಲೆಪ್ಪನಾಗ ಒರ್ಂಬ ಸರ್ತಿ ಯಾನುಳ್ಳೆ ಬಂಡದು ಹೋಕೊಂಡ್ಲೆ ಒಂದು ಯಾನು ಪಂಪಿ ಪಾರಿ ಎತ್ತಪ್ಪೆ ಕೈ ತಪ್ಪದು ಪೋಯಿನಂಚಿನ ತೋಟದ ಪೂರ್ವ ಹಿರಿಯಾಗಲ ಪಾಲಿನಕೆಯಲ್ಲಿ ಪ್ರತಿ ಹಿರಿಯಾಗಲು ಸ್ವಾಮಿ ಅಪ್ಪೆ ಎಂದು ಭಿನ್ನ ಮಲ್ತೊಂದುಲ್ಲೇರು ಅಗಲ ಪಾರಿಗೆ ಕೆಬಿಕೊರನ್ಲೆ ಅವು ತಪ್ಪನಾಗ ಇಡೀ ಕುಟುಂಬ ಸಂಸಾರ ಸ್ವಾಮಿ ಅಪ್ಪೆ ಎಂದು ಭಿನ್ನ ಮಲ್ತೊಂದುಲ್ಲೇರು ಅಗಲ ಪಾರಿಗೆ ಕೆಬಿಕೊರನ್ಲೆ ಅವು ತಪ್ಪನಾಗ ಇಡೀ ಈರ್ನ ಭಕ್ತೇರು ಸ್ವಾಮಿ ಅಪ್ಪೆ ಎಂದು ಭಿನ್ನ ಮಲ್ಪನಾಗ ಸ್ವಾಮಿ ಧರ್ಮದೇವದ ಕಲ್ಲುರ್ಟಿ ಊರುಣ ದಿಬ್ಬನ ಮಲ್ಪವನ್ಲೆಪ್ಪೆ ರಾಜ್ಯನ ಸೇಜ ಮಲ್ಪ ಒಂದು ಮಾಯಸ್ಥಾನುಡಿತ್ತಂಡಲ ಮಾಯಸ್ಥಾನನು ಬುಡ್ಲೆಪ್ಪೆ ಧರ್ಮದೇವತೆ ಕಲ್ಲುರ್ಟಿ ಆಯಸ್ಥಾನುಡಾಮಲ್ಲೆ ಆಯಸ್ಥಾನನು ಬುಡ್ಲೆಪ್ಪೆ ನ್ಯಾಯಸ್ಥಾನುಡಾಮಲ್ಲೆ ನ್ಯಾಯಸ್ಥಾನನು ಬುಡ್ಲೆಪ್ಪೆ ಕಟ್ಟಿಕೊಡಿನಾಡಿಟಾಮಲ್ಲೆ ಕಟ್ಟಿಕೊಡಿನಾಡನು ಬುಡ್ಲೆಪ್ಪೆ ದೀಪಾಯಿನ ಸುತ್ಯ ಇನ್ನ ಮೊಗಮೂರ್ತಿ ಆಯುಧ ಮನಿಟ್ಟಾವನ್ಲೆ ಮೊಗಮೂರ್ತಿ ಆಯುಧ ಮನಿನ ಬುಡ್ಲೆಪ್ಪೆ ಕಟ್ಟಿಂಚಿ ಕುಕ್ಕೇಲಿಟಾವನ್ಲೆ ಕಟ್ಟಿ ಕುಕ್ಕೇಲ ಬುಡ್ಲೆಪ್ಪೆ ಧರ್ಮದೇವತೆ ಏರಾಯಿನ ಬಲಿಟ್ಟಾವನ್ಲೆ ಏರಾಯಿನ ಬಲಿ ಬುಡ್ಲೆಪ್ಪೆ ಮುಕ್ಕಾಲು ಮೂಜಿಗಲಿಗೆಟ್ 14 ಕಲೆಟ್ಟು ಎಂಕಲ್ಲೆ ಕೊನೆ ಅಪ್ಪೆ ಬೆದ್ದಿಮಾನಿ ಕೋಪಾಯಿನ ಗಗ್ಗರುಡು ತುತ್ತಿಂಚಿ ಒಕ್ಕಾಸಿರಿಟ್ಟು ಮೂಜಿಂಚಿ ಅರ್ಧಲೊಟು ಮುಡಿತಿಂಚಿ ಪುರ್ಪೊಡು 14 ಗಲೆ ಪತಿಪೂರ್ಣ
ನಂಬೊಂದು ಬತ್ತನಂಚಿನ ಎಂಕಲ ಹಿರಿಯಾಗ್ಲ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಅಪ್ಪೆ ಕಲ್ಲುರುಟಿನ ತೂತು ಬಾತೆರಡು ಅಪ್ಪೆನ ಪೊರ್ಲುನು ಎಂಕ್ಲ ತಗೋಡು ಎಂಕಲ್ನ ಪೊರ್ಲುನು ಅಪ್ಪೆ ತಗೋಡು ಅಪ್ಪೆಗೆ ಒಂಜಿಕೊಂಡೆ ಪೇರನು ಕೊರಡು ಕೊಂಡತ್ ನೆನವರಿಕೆ ಮಲ್ತೊಂಡೆ ಅವೇ ಪ್ರಕಾರವಾದ ಇನಿ ಆ ಮನವಂಚ ಹೊಡೆದನಿಗನ ಮುತ್ತುಕಿರುವಾಲು ಬಂಡಾರುಣ ಜಪಡಾದು ರಾಜ್ಯಾಂಗನಕ ಸರಿಕೆ ಮಲ್ಪಾಯಿನಂಚಿನ ಕೊಡಿಯಡಿಟ್ಕು ಕೇರ್ತದ ಇತ್ತೀರಿನ ಸಿರಿಸಿಂಗಾರಡು ಮದಿಮಾಲ ಇತ್ತಡು ಉಂಡು ಮಲ್ತುತ್ತೀರಿ ಸ್ವಾಮಿ ಅಪ್ಪೆ ಕಲ್ಲುಟ್ಟಿ ಕೋಡೆಮುಟ್ಟ ಪಂಡಿನಾಲಾಯಿ ದೊಂಡೆಟವಡಂಡ ಪಂಡಿ ಪಾತ್ರೆನ ನಡಪಾದು ಕೊರನಂಚಿನ ಸತ್ಯ ಮಹಾತ್ಮ್ಯದ ಕಲೆಯೀರು ಕಷ್ಟಾಂದು ಬತ್ತದ ಕಷ್ಟ ಅನುಭವ ದೂರ ಮಲ್ತದ್ದು ಸುಖತ್ತ ಸಾಧಿನದೆತ್ತು ಬರ್ಪುನಂಚಿನ ಸತ್ಯ ಮಹಾತ್ಮ್ಯದ ಕಲೆಯೀರು ಅಂಚಿತ್ತಿನ ಸತ್ಯನು ಇನ್ನು ಕುಟುಂಬ ಸಂಸಾರದಾಗಲು ಎಡತ್ತಿಗೆ ಬಲತ್ತಿಗೆ ದಿಬ್ಬಣದೆಲ ಕುಂತದ್ದು ನಡುಬತ್ತಡೀರಿನ ಮದಿಮಾಲ ಇತ್ತಡು ಉಂಡು ಮಲ್ತುತ್ತೀರಿ ಇರು ಉಂಡಾಪುನಂಚಿನ ಪೊರ್ತು ವಿಷಗಳಿಗೆನ ಅಮೃತಗಳಿಗೆನ ನೆಗ್ಲೆಗೆ ತೆರಿಯಂದಪ್ಪೆ ವಿಷಗಳಿಗಿತ್ತಂಡಲ ಏನು ತಟ್ಟಬಾರಲೆ ಅಮೃತಗಳಿಗೆಡು ಕೊರ್ಪಾಯಿನ ಸೇವೆನ ಅತಿ ಸಂತೋಷ ಮಲ್ತದ್ದು ಕೈಕೊಳ್ಳೆ ಕುಟುಂಬ ಸಂಸಾರಗೂ ಓಯ್ನಲ್ಪಾವಡು ಬತ್ತನಲ್ಪಾವಡು ಒವ್ವೇ ಒಂಜಿ ಲೋಪದೋಷ ಅಡೆತಡೆ ವಿಘ್ನ ಬಾಧೆಲು ಬರಂದಿಲಕ ಸ್ವಾಮಿ ಅಪ್ಪೆ ಕಲ್ಲುರ್ಟಿಯೆಂದು ಪಣ್ಣಾಡೆಗೆ ನೆನೆತಿನಲ್ಪ ಸಾರಥಿಯಾದ ಪಣ್ಣಾಡೆಗೆ ಪಾಸಾಡಿಯಾತ್ ಸೂರ್ಯ ಚಂದ್ರಾದಿ ಕಾಲಮುಟ್ಟ ಅಗಲ ಕುಟುಂಬ ಸಂಸಾರಕ್ಕೂ ಶ್ರೀರಕ್ಷೆ ಆತು ಉಂತುಲೆಪ್ಪೆ ಇತ್ತೆ ಆಗಲು ಇಡೀ ಕುಟುಂಬ ಸಂಸಾರ ಎಡತ್ತಿಗೆ ಬಳತ್ತಿಗೆ ದಿಬ್ಬಣದೆಲಕ ಉಂತುತು ಸ್ವಾಮಿ ಅಪ್ಪೆ ಪಂಡತ್ ರಡ್ಡಕ್ಷರದ ಭಿನ್ನ ಮಲ್ಪನಗ ಸ್ವಾಮಿ ಅಪ್ಪೆ ಕಲ್ಲುರುಟಿಯೇ ಮಾಯಸ್ಥಾನುಡಿತ್ತಿಲ್ಲ ಮಾಯಸ್ಥಾನನು ಬುಡ್ಲೆಪ್ಪೆ ಆಯಸ್ಥಾನುಡಾವನ್ಲೆ ಆಯಸ್ಥಾನನು ಬುಡ್ಲೆ ನ್ಯಾಯಸ್ಥಾನುಡಾವನ್ಲೆ ನ್ಯಾಯಸ್ಥಾನನು ಬುಡುದು ಮುಕ್ಕಾಲು ಮೂಜಿಗಳಿಗೆ ಪದಿನಾಜಿ ಕಲೆಟ್ ಎಂಕಲ್ಲೆ ಕೊನೆ ಅಪ್ಪೆ ಬೆದ್ದಿ ಮಾನಿ ಕಟ್ಟಿ ಪ್ರತಿರೂಪಡು ವಶ ಒಂದು ಎಂಕ್ಲೆಗೆ ಸತ್ಯದ
ಕಾಲ ಧರ್ಮದೈವ ಅಪ್ಪೆ ರುದ್ರಚಾಮುಂಡಿ ರೆಕ್ಕೆಶಿರಾಡಿ ರಾಜನ್ ದೈವ ಅವೇ ರೀತಿ ಪರಿವಾರ ದೈವಲೆಲ್ಲ ನೆರವೇರಿಕೆ ಮತ್ತೊಂದು ಕುಲದೇವರ ಹೆಂಚಿನ ವೆಂಕಟರಮಣ ದೇವರನ್ನ ಮುಡಿಪುಗ ತರತಕ್ಕ ಒಂದು ಅವೇ ಪ್ರಕಾರವಾದ ಭೂಮಿನಿ ತುಂಬಿನಂಚಿನ ಅಷ್ಟಕುಲ ಕೋಟಿ ನಾಗದೇವರನ್ನ ಜಿಡಕ ತರತಕ್ಕ ಒಂದು ಭೂಮಿಗೆ ಮಣ್ಣಾದ ಆಕಾಶಕ್ಕೆ ಪುಗೆಯಾದ ಕೈ ತತ್ತದ ಬೈನಂಚಿನ ತೋಟದ ಪೂರ್ವ ಹಿರಿ ಹಾಕ್ಲೇನ ಮತ್ತು ತುಂಬುದಿ ಒಂದು ಪೂರ್ವ ಹಿರಿ ಹಾಕ್ಲೇನ ಮದಿಪುಣ ತುಂಬುದಿ ಒಂದು ಇನಿ ಪವಿತ್ರವಾಯಿನ ಮಣ್ಣು ತೋಟದ ಮಣ್ಣು ನಂಬೊಂದು ಬತ್ತನಂಚಿನ ಕುಲಕೋಟಿ ಕುಟುಂಬ ಸಂಸಾರನು ಕಾಪುದೀದ ಗಾತೊಂದು ಬತ್ತನಂಚಿನ ಪರಮಾತ್ಮೆನೇ ಪಂಜುರ್ಲಿಯೇ ಪರಮಾತ್ಮೆ ಎಂದು ಪುರಪ್ಪುಡು ಮೆರೆ ಒಂದು ಬತ್ತನಂಚಿನ ಏಳು ಬೂಡದ ಸತ್ಯ ವರ್ಣಾರ ಪಂಜುರ್ಲಿಟ ಅಮೃತಗಳಿಗಿಡ ತರತಕ್ಕದು ಬೆರಿಬಗ್ಗಾದ ಮಲ್ತೊನ್ನ ಪ್ರಾರ್ಥನೆ ಸ್ವಾಮಿ ಸತ್ಯನ ಧರ್ಮನೆ ಜಯ ಒಡು ಧರ್ಮನೆ ಲಯ ಒಡದು ಧರ್ಮಲೋಕ ಧರ್ಮಲೋಕಕ್ಕೂ ಧರ್ಮ ರಕ್ಷಣೆಗೆ ಬೋಡಾದು ಈಶ್ವರ ದೇವರನ ಗಣಮಣಿ ರೂಪ ಬಿಡುದು ನರಮಣಿ ರೂಪ ತಾಲದು ಮೂಡಾಯಿ ಕುಟುಂಬ ನೆಲ್ಲಾಡಿ ಬುಡುಗು ಬಗ್ಗುದು ಅಮ್ಮುಬಲ್ಲಾದಿ ಕೊರ್ನಂಚಿನ ಒಂಜಿಕೊಂಡೆ ಪೇರು ಭೂಭಾರತ ಬರ್ಧನ ಸ್ವೀಕಾರ ಮಲ್ತೊಂದು ದೇವೇರ ದಾಂತಿನ ಹೊರಟು ದೇವೇರಿನ ನಾಟಾದು ದೇವೇರಿ ಏರಂದಕ್ಕೇಂಡ ವರಿ ಮಂಜುನಾಥ ದೇವೇರು ದೈವ ಏರಂದಕ್ಕೇಂಡ ವರಿಕುಮಾರ ಅಣ್ಣಪ್ಪೇಂದ ಬನ್ಪವೊಂದು ಬತ್ತನಂಚಿನ ಸತ್ಯ ತುಳುನಾಡುಟ್ಟು ನಾಗೇಜ್ಜಂದನ ಭೂಮಿ ಇಜ್ಜಿ ತುಳಸಿಕಟ್ಟೆಜ್ಜಂದನ ಜಾಲ ಇಜ್ಜಿ ಪರಮಾತ್ಮ ಪಂಜುರ್ಲಿನ ನಂಬಂದನ ಕುಟುಂಬ ಇಜ್ಜಿಯಿಂದ ಬನ್ಪ ಒಂದು ಬತ್ತನಂಚಿನ ಸತ್ಯ ಹಲವಾರು ಕಡೆಟ್ಟು ಕೆಲವಾರು ಮುಚ್ಚರಣೆ ನಿರ್ಮಾಣ ಮಲ್ಪ ಒಂದು ಬತ್ತನಂಚಿನ ಸತ್ಯ ಮಹಾತ್ಮದ ಕಲೆ ಸ್ವಾಮಿ ಸತ್ಯ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯ ಮೆರಪಿನ ಸಾದಿ ನಾಗನಟೆ ಸರ್ಪಜಟೆ ಬಲಿಪವಾಯಿ ಪಂಚವರ್ಣದ ಪುಂಚದ ಮಣ್ಣು ಈ ತೋಟದ ಮಣ್ಣಗೆ ವಾರಾಯನ ಕಾಲಡು ವಾರು ಕೊಡುಮುಖನ ಹಿರಿಯಾಗಲ ಕೈ ಬತ್ತದು ಈ ಸೂತ್ರಡು ಗಜ ಊರದು ನಿಜಾತರ ಮನ್ಪಿಚ್ಚಿದನ ಗೋಚಾರ ಮಾನವರೆಂಕ್ಲೆಗೆ ಮದಿಪೆರ ಅಸಾಧ್ಯ ಸ್ವಾಮಿ ಹಿರಿಯಾಗಲ ಮಲ್ತೊಂದು ಬತ್ತಿಚ್ಚಿದನ ಕಟ್ಟಕಟ್ಟಲೆ ತೆರಿನಾಗಲ ತೋಜಾಯನ ವಿಧಿವಿಧಾನ ಪ್ರಕಾರವಾದ ನೂಲು ಪಾಲ ತಂತ್ರಿಲು ಪಂಡಿಚ್ಚಿತ್ತಿನ ದಿನ ಎಡ್ಡೆಗಳಿಗೆ ಡೀನಿ ಬಾಣವಸ್ಕರ ದೇವರ ಅಸ್ತಮಾಪಿಚ್ಚಿತ್ತಿನ ಬರ್ತು ಕಂಜಿ ಕೈಕಂಜಲಿಕ್ಕಿದೆ ಸೇರುಣಂಚಿನ ಪವಿತ್ರವಾಯಿನ ಸೂರ್ಯಸ್ತಮಾನದ ಗೋಧೋಲಿ ಮೂರ್ತೋಡು ಆ ಸೂತ್ರೋಡ್ದು ನಿಗಲ ಮನೆ ಮಂಚ ಹೊಡೆದು ಮುತ್ತು ಗಿರುವಾಲು ಭಂಡಾರ ಜಪಡದು ಕೊಡಿನಾಡಿಗೆ ಇರ್ತದ ಇತ್ತೆ ಸೂರ್ಯೋದಯದ ಪೊರ್ತುಡು ಇಡೀ ಕುಟುಂಬ ಸಂಸಾರ ಎಡತಕ್ಕೆ ಬಳತಕ್ಕೆ ದಿಬ್ಬಣದೆಲ್ಲ ಕುಂತದ ನಡುಬತ್ತಟೀರನ್ನು ಒಂದು ಮಲ್ಪನಂಚಿನ ಪೊರ್ತು ಸ್ವಾಮಿ ಸತ್ಯನೇ ಗಗನ ಸಂಚಾಡಿತ್ತಿಲ್ಲ ಗಗನ ಸಂಚಾರನು ಬಿಡುವನ್ಲೇ ಆಯಸ್ಥಾನನು ಬಿಡ್ಲೆ ನ್ಯಾಯಸ್ಥಾನನು ಬಿಡ್ಲೆ ಮುಕ್ಕಾಲ ಮೋಜಿಗರಿಗೆ ಸಂತೋಷಡು ಗಗ್ಗಾರದಿಚ್ಚಿಟಾವ
ತಪ್ಪುಗು ಭರತ ಕೈಕ್ಕೆ ಶಿಕ್ಷೆಯನ್ನು ಕೊರಡಿ ನರದಾಂತಿನ ನಾಲಾಯಿ ಮತ್ತನ ತಪ್ಪುಗು ನಮ್ಮೊಂದು ಭಕ್ತನಂಚಿನ ಈ ತೋಟದ ಕುಲಕೋಟಿ ಕುಟುಂಬ ಸಂಸಾರಕ್ಕೂ ಶಿಕ್ಷೆಯನ್ನು ಕೊರಡಿ ಎಡತ ಕೈಟು ಕೊರ್ಪುನ ಸೇವೆಂದ ಅಂಡಲ ಐನು ಬಲತ ಕೈಟೊಂದು ಬಾಮಿತೊಂದು ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟ ಈ ತೋಟದ ಕುಲಕೋಟಿ ಕುಟುಂಬ ಸಂಸಾರನು ಕಾಪುದೀದ ಕಾತೊಂದು ಬಲೆ ಇನಿಯಾಗಲು ಎಡತ್ತಗ ಬಲತಗ ದಿಬ್ಬನ ಜಲ ಕುಂತದು ನಡುಬತ್ತಡ ನಿಗಿಲೇನು ಸಿರಿಸಿಂಗಾರಡು ಉಂಡು ಮಲಪುನಾಗ ಸ್ವಾಮಿ ಸತ್ಯಲೆ ಮಾಯಸ್ಥಾನುಡಿತ್ತುಂಡಲ ಮಾಯಸ್ಥಾನನು ಬುಡೊನ್ಲೆ ಆಯಸ್ಥಾನುಡಾವನ್ಲೆ ಆಯಸ್ಥಾನನು ಬುಡ್ಲೆ ನ್ಯಾಯಸ್ಥಾನುಡಾವನ್ಲೆ ನ್ಯಾಯಸ್ಥಾನನು ಬುಡುದು ಮುಕ್ಕಾಲು ಮೂಜಿಗರಿಗೆ 14 ಕರಟಿ ಎಂಕಲ್ಲೆ ಕೊನೆ ಅಪ್ಪೆ ಬಿದ್ದಿಮಾನಿ ಗೋಪಾಯನ ಗಂಗರು